Hi ಮತೆರಿಗ್ಲಾ ನಮಸ್ಕಾರ. ಎಂಚೊಲ್ಲರು ಇನಿಯನ್ ಲತ್ತಂಡೆ ಸುಕ್ಕ ಮಲ್ಪುನ ತೋಜವೆ. ಖಾಲಿ ಲತ್ತಂಡೆ ಒಟ್ಟುಗು ಪೆಲ್ತಡಿ ಪಾಡ್ದ್ ಮಲ್ಪುಗ. ಪೆಲ್ತಡಿ ಪಂಡ ಇಂದು ನುಂಗದಿತ್ತಿನ ಪೆಲ್ತಡಿ. ಪೆಲಕೈ ಕುತ್ತಿ ಕೂಡ್ಲೆ ಪೆಲ್ತಡಿನ್ ಲಾಯ್ಕ್ ಮಂತ್ ಲುಂಬುದು ಒಂಜಿ ರಡ್ಡ್ ಮೂಜಿ ದುಂಬುಡು ಸರಿ ನುಂಗಾಯರ್ ಪಂದಾಂಡ ದಾಲ ಆಪುಜಿ. ನಂಕ್ ಮರಿಯಲಗ್ ಒಯ್ಕ್ಲ ಪಾಡ್ದ್ ಬೆರಕೆ ಪಾಡ್ದ್ ನಂಕ್ ಕೈಪ್ ಮಲ್ಪೊಲಿ, ಬಸಲೆಗಾವಡ್ ಅತ್ತನ ನುಂಗೆಲ್ ಪಾಡ್ದಾಂಡಲ. ಇತ್ತೆ ತೊಲೆ ಇಂಚ ಸಣ್ಣ ಸಣ್ಣ ಮೂರೊನ್ಗ ಸುರುಕು. ಇಂದೆನ್ ಲತ್ತಂಡೆದ ಬದಲ್ ನಮ ಬೀನ್ಸ್ಗ್ಲ ಪಾಡೊಲಿ, ಅತ್ತಂಡ ಮನೊಲಿ ಸುಕ್ಕ ಮಲ್ಪುನಗ ಐಕಲ ಮೂರ್ದು ಪಾಡೊಲಿ. ಇಜ್ಜಿ ಪಂಡಾಂಡ ಇತ್ತೆ ನಿಕ್ಲೆಗ್ ತೊಜಂಕ್ ಮಿನಿ ಓಲಾಂಡಲ ತಿಕ್ಕಂಡ ತೊಜಂಕ್ಗ್ ಉಂದೆನ್ ಇಂಚ ಸಣ್ಣ ಸಣ್ಣ ಕಟ್ ಮಲ್ತ್ ಪಾಡ್ದು ಉಪ್ಪು ಕರಿ ಮಲ್ತರ್ ಪಂದಾಂಡ ಅವುಲ ಲಾಯ್ಕ್ ಆಪುಂಡು. ತುಲಿ ಇಂಚ ಇತ್ತೆ ಸಣ್ಣ ಸಣ್ಣ ಕಟ್ ಮಲ್ತೆ. ಇಂಚನೆ ಮಾತೆನ್ಲ ಕಟ್ ಮಲ್ತದ್ ಒಂಜಿ ಸೈಡ್ ಹಿಡ್ದು ಒನ್ಗ ಸುರುಕು. ಅಂಚನೆ ತುಲೆ ಮುಲ್ಪ ಒಂಜಿ ಕಾಲ್ ಕಿಲೋ ತಾತ್ ಲತ್ತಂಡೆನ್ ಕಟ್ ಮಲ್ತದ್ ಇತ್ತೆ, ಕಟ್ ಮಲ್ತದ್ ಲುಂಬುದ್ದು ಇತ್ತೆ. ಅಂಚನೆ ಮುಲ್ಪ ಒಂಜಿ ಎನ್ಮರ್ದ್ 10 ಪೆಲ್ತಡಿ ಅಂತಲೇ ಇಂಚ ಸಣ್ಣ ಸಣ್ಣ ಕಟ್ ಮಲ್ತದ್ ಅವೆಲ್ಲ ಒಂಜಿ ರಡ್ಡ್ ಸಲ ಲುಂಬುದ್ದು ಇತ್ತೆ. ಇತ್ತೆಂದೇನು ಸುರುಕು ಬೇಯರೆ ದಿಕ್ಕ ಪಕ್ಕ ಬೇಯಡ್ ಬಂದ್ಯಾನ ಕುಕ್ಕಡ್ ದಿಯೊಂದುಲ್ಲೆ. ನಿಕುಲು ಬೋಡನ್ ಇಂಚ ಬೇತೆ ಬಾಜನಡ್ ಪಾಡ್ದುಲ ಬೇಯ್ಪಾವೊಲಿ. ಕುಕ್ಕಡ್ ದಿನ ಮಾತ್ರ ಸರಿ ಬೇಯ್ಪುಂಡು ಪೆಲ್ತಡಿ. ನನ ನೆಕ್ಕೊಂಜಿ ಅರ್ಧ ಚಮಚದಾತ್ ಉಪ್ಪು ಪಾಡೊಂದುಲ್ಲೆ. ಅಂಚನೆ ನೀರು ನೀರು ಪಾಡ್ನಗ ಒಂಜಿ ಚೂರೇ ಪಾಡೊಲಿ, ಒಂಜಿ ಕಾಲ್ ಲೋಟದಾತ್ ನೀರು ಯಾವುಂಡು, ಜಾಸ್ತಿ ಪಾಡೊಡ್ಚಿ ನಂಗೆ ಸುಕ್ಕ ಮಲ್ಪರೆ ಗತ. ಬೊಕ್ಕ ಜಾಸ್ತಿ ಪಾಂಡ ಲತ್ತಂಡೆ ಬೇಯ್ತದೆ ಪೋಪುಂಡು. ಇತ್ತೆ ಮಿಕ್ಸ್ ಮಲ್ತದ ಹೈ ಫ್ಲೇಮ್ಡ್ ಒಂಜಿ ವಿಜಿಲ್ ದಿಯರ್ಂಡೆ ಯಾವುಂಡು, ಸರಿ ಬೇಯ್ಪುಂಡವು. ಉಂದು ಬೇಯ್ಪುನತ್ತಗ ನಮ್ಮ ಒಂಜಿ ಮಸಾಲೆಗ್ ರೆಡಿ ಮಲ್ತೊನ್ಗ. ಇತ್ತೆ ಮಸಾಲೆ ಮಲ್ಪರೆ ಮಿಕ್ಸಿ ಜಾರಿಗೆ ಒಂಜಿ ಚಮಚ ಅಲ್ಲ ಬೊಕ್ಕ ಒಂಜಿ ಕಾಲ್ ಚಮಚದಾತ್ ಕೊತ್ತಂಬರಿ ಪಾಡೊಂದುಲ್ಲೆ. ಒಂಜಿ ಕಾಲ್ ಚಮಚದಾತ್ ಪೊತ್ತುದಿನ ಕೊತ್ತಂಬರಿ, ಬೊಕ್ಕ ಒಂಜಿ ಕಾಲ್ ಚಮಚದಾತ್ ಜೀರಿಗೆ, ಅಂಚನೆ ಚಮಚದ ಕೊಡಿಟ್ಟು ಒಂಜಿ ಚೂರು ಪೊತ್ತುದಿನ ಸಾಸಿಮಿ, ಬೊಕ್ಕ ಒಂಜಿ 4 ಮೆತ್ತೆ, ಅಂಚನೆ ಒಂಜಿ ಚಿಮ್ಟಿದಾತ್ ಮಂಜೊಲ್ ಪಾಡೊಂದುಲ್ಲೆ. ನನ ಮುಲ್ಪ ಖಾರಗ್ ಒಂಜಿ 4 5 ಪೊತ್ತುದಿನ ಉದ್ದ ಮುಂಚಿ ಬೊಕ್ಕ ಒಂಜಿ 2 ಕುದ್ದೆ ಮುಂಚಿ ಪಾಡೊಂದುಲ್ಲೆ. ಸುರುಕುಂದಿನ ಪೊಡಿ ಮಲ್ತೊನ್ಗ. ಹೊರ ಒಂದು ಲಾಯ್ಕಡ್ ಪೊಡಿ ಆಯ್ನೆ ನೆಕ್ಕೊಂಜಿ ಇಲ್ಯ ತುಂಡು ನೀರುಳ್ಳಿ ಕಟ್ ಮಲ್ತು ಪಾಡೊಂದುಲ್ಲೆ. ಅಂಚನೆ ಒಂಜಿ ಬೆಳ್ಳುಳ್ಳಿ ದಾರಿ, ನಿಕಲ್ ನೀರುಳ್ಳಿ ಬೆಳ್ಳುಳ್ಳಿ ಬೊರ್ಚಿ ಪನ್ಪಿನಗುಲು ಸ್ಕಿಪ್ ಮನ್ಪೊಲಿ. ಅಂಚನೆ ಒಂಜಿ 2 ಬಿತ್ತಾಪುನಾತ್ ಪುಳಿ, ಬೊಕ್ಕ ಒಂತೆ ನೀರು ಪಾಡ್ದು ನೆಲ್ಲಂಚನೆ ಸಣ್ಣ ಪೇಸ್ಟ್ ಮಲ್ತೊನೊಡು. ತುಲೆ ಪುಳಿ ಮುಂಚಿನ ಲಾಯ್ಕಡ್ ಸಣ್ಣ ಆಯ್ಬೊಕ್ಕ ನೆಕ್ ತಾರೈ ಪಾಡೊನ್ಗ. ತಾರೈ ಮುಲ್ಪ ಒಂಜಿ 5 6 ಚಮಚದ ತಾರೈ ಆವು. ಕಪ್ಪು ಲೆಕ್ಕಡ್ ಪನ್ಪುನಾಂಡ ಅರ್ಧ ಕಪ್ಪುದಾತ್ ತಾರೈ. ತಾರೈ ಪಾಡಿ ಬೊಕ್ಕ ಮಿಕ್ಸಿನ್ ಜಾಸ್ತಿ ತಿರ್ಗ ಒಂಜಿ 4 5 ಸುತ್ತು ತಿರ್ಗಂಡ ಉಂಡು. ನಿಕ್ಲೆ full dry board ಪಂದಾಂಡ ಮಾತ ಪಾಡ್ದು ಹೊರ ಪೊಡಿ ಮಲ್ತದು ಬೊಕ್ಕ ತಾರೈ ಪಾಡ್ದು ಒಂಜಿ 4 ಸುತ್ತು ತಿರ್ಗಲೆ. ಅಂಚನೆ ಮುಲ್ಪ ಒಂಜಿ ವಿಜಿಲ್ ಆತುಂಡು, ತೂಕ ಬೇಯ್ದಂಡ ಪಂಡದು. ಕುಕ್ಕರ್ಡ್ ಬೇಗ ಬೇಯ್ಪುಂಡು, 5 ನಿಮಿಷಲ ಬೋಡುಂದು ಇಜ್ಜಿ. ಅವೇ ನಮ್ಮ ಬೇತೆ ಬಾಜನಡ್ ಮೀನು ಬೇಯರೆ ದಿನ ಒಂಜಿ ಕಾಲ್ ಗಂಟೆ ಮಿತ್ತು ಪೋಪುಂಡು. ತುಲೆ ಪೆಲ್ತಡಿಲ ಲಾಯ್ಕ್ ಬೇಯ್ದಂಡು. ನಾನೊಂದು ಒಂಜಿ ಒಗ್ಗರಣೆ ಪಾಡೊನ್ಗ. ಒಗ್ಗರಣೆ ಮುಲ್ಪ ಬಣಲೆಗ್ ಒಂಜಿ 2 3 ಚಮಚದ ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ತಾರೆದೆಣ್ಣೆ ಬೆಚ್ಚಾಯಿನ ಒಂಜಿ ಅರ್ಧ ಚಮಚದ ಸಾಸಿವೆ ಪಾಡೊನ್ಗ. ಸಾಸಿವೆ ಪುಡೈ ಬೊಕ್ಕ ಬೆಳ್ಳುಳ್ಳಿ ಪಾಡುನಾಂಡ ಪಾಡೊಲಿ, ಅನ್ ಮುಲ್ಪ ಪಾಡೊಂದಿಜ್ಜಿ. ಪಾಡುವಾಂಡ ಒಂಜಿ 2 ಬೆಳ್ಳುಳ್ಳಿ ಕುದೂದು ಪಾಡೊನ್ನೆ. ಇತ್ತೆ ನೆಕ್ ಅರೆಪುನ್ ಪಾಡೊಂದುಲ್ಲೆ. ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ತೀರೆ ಪಾಡೊಂದುಲ್ಲೆ. ಗ್ಯಾಸ್ ಮಾತ್ರ ಆಯ್ನಾತ್ ಮೆಲ್ಲದಿಲ್ಲೆ. ಮೆಲ್ಲದೀದು ಒಂಜಿ 2 ನಿಮಿಷ ಅರೆಪುದ ಪಜ್ಜಿ ಪರಿಮಳ ಪೋಪಿನ ಮುಟ್ಟ ಕಾಯ ಉಂಡು. ನನ ನೆಕ್ ಬೇಯ್ಪದಿತ್ತಿನ ಚಿಕ್ಕ ಲತ್ತಂಡೆ ಬೊಕ್ಕ ಪೆಲ್ತಡಿನ ಪಾಡೊನ್ಗ. ನೀರು ಮಿನಿ ಜಾಸ್ತಿ ಇತ್ತಂಡ ನೀರಿನ ಗೆತ್ತದ್ ಪಾಡೊನ್ನೆ. ನಾನೊಂದಿನ ಸುರೂಟೋರ ಲಾಯ್ಕಡ್ ಮಿಕ್ಸ್ ಮಲ್ತೊನ್ಗ. ನನ್ನ ರುಚಿಕ್ಕೊಂಜಿ ಇಲ್ಯ ತುಂಡುದಾತ್ ಬೆಲ್ಲ ಪಾಡೊಂದುಲ್ಲೆ. ಬೆಲ್ಲ ಪಾಂಡನೆ ರುಚಿ ಆಪಿನಿ ಕಜಿಪು ತರಕಾರಿದ ಕೈಪು ಉಲ್ಲ. ಬೆಲ್ಲ ಅತ್ತನ ಸಕ್ಕರೆ ಎಲ್ಲ ಪಾಡೊಲಿ. ಸಕ್ಕರೆ ಪಾಡ್ನಾನು ಒಂಜಿ ಕಾಲ್ ಚಮಚಲ ಬೊರ್ಚಿ ಒಂತ ಕಮ್ಮಿ ಪಾಡೊನ್ನೆ. ಅಂಚನೆ ರುಚಿಕ್ ಬೋಡಾಯ್ನತ್ ಉಪ್ಪು. ಉಪ್ಪು ನಮ್ಮ ಬೀನ್ಸ್ ಬೇಯ್ನಗಲ ಪಾಡ್ದಿತ್ತ, ಅಂಚಾದ್ ತೂದು ಪಾಡ್ನಾಂಡ್. ಉಪ್ಪು ಬೆಲ್ಲ ಪೂರ ಪಾಡಿ ಬೊಕ್ಕ ಒಂಜಿ ನಿಮಿಷ ಇಂಚನೆ ಮಿಕ್ಸ್ ಮಂತೊನ್ನೆ. ನನ್ನ ಲಾಸ್ಟ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಇತ್ತೆ ನಮ್ಮ ಪೆಲ್ತಡಿ ಬೊಕ್ಕ ಲತ್ತಂಡೆದ ಕಜಿಪು ರೆಡಿ ಅಂಡ್. ಗಂಜಿ ದೊಟ್ಟು ಮಸ್ತ್ ಲೈಕ್ ಆಪುಂಡು. ಅತ್ತಂಡ ಟೊಮೆಟೊ ಸಾರು ಇತ್ತಂಡಲ ಸೂಪರ್. ಸರಿ ಅಂಚಾಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. ಬಾಯ್ ಬಾಯ್.